ಪಲ್ಲೆ. ಹಾಂ, ರೆಡಿ ಪಲ್ಲೆ. ಹಲೋ. ಈ ಪಾತ್ಯರ್ದನ. ಈ ಜನ ತುಲೆ ಕೈಲ ದಿಕ್ಕುದಿಜಿ, ಕೈಲ ಹೋಟೆಲ್ ಇಡ್ದು ತುಲೆ ಪೋಲ. ಏ ಹೋಗಿ ಬೀಚಿಗೆ, ನೀರಲ್ಲಿ ಹೋಗಿ ತುಳೆ. ಆ ಸೈಡ್ ಕಡಲು ಉಂಟು, ಆರು ಜನ ಕಡಲು. ಮದುವೆಗೆ ಬಾರ್ದು ನಾರಗೆ ನೆನಪುಗೆ ಐತೆ ಇದ್ರಲ್ಲಿ ನೆನಪು. ಹಲೋ ಮಾತೆರೆಗ್ಲ, ಉಡಲ್ದಿಂಜಿನ ಸೊಲ್ಮೆಲು. ಕುಡೊಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯ ವಾಯಿನಂಚಿನ ಸ್ವಾಗತ ಮಲ್ತದಲ್ಲ. ಏನೇ ಶುಕ್ರವಾರ, ಇನಿ ಇಸ್ರೇಲ್ಡ್ ಗಂಟೆ ಚೇಂಜ್ ಆತಂಡು. ಸೊ ಅಂಚನೆ ಏನಪ್ಪ ಅಂತಂದ, ಇನಿ ಎಂಕುಲು ತಂದೂರಿ ರೆಸ್ಟೋರೆಂಟ್ಗೆ ಪೋಂದುಲ್ಲ, ಎಂಕ್ಲೆನ ಫ್ರೆಂಡ್ಸ್ ಗ್ರೂಪ್ನಕ್ಲು. ಸೊ ಯಾನು ಆಲ್ರೆಡಿ ಲೇಟ್ ಆಂಡ್, ಅಕ್ಲು ಆಲ್ರೆಡಿ ವೆಯ್ಟಿಂಗ್ ಮಲ್ತೊಂದುಲ್ಲೇರ್ ಅವಲು. 2.5 ಗಂಟೆದ ಎಂಕ್ಲೆನ ಬುಕಿಂಗ್ ಆತುಂಡು ಟೇಬಲ್, ಬಟ್ ಯಾನು ರಾಂಗ್ ವೇಟ್ ಬೈದೈತೆ. ಸೊ ತುಕ ಪೋಯ್ ಪೋಯ್ ಲೇಟ್ ಆಪುಂಡು. ಕಾಲ್ ಮಲ್ತೊಂದುಲ್ಲೇರ್ ಅಕ್ಲೆ. ಹೆಚ್ಚಿನ ಅಂಶ ಅಕ್ಲು ಉಲಾಯಿ ಪೋಯರ್ ಆದಿಪ್ಪು. ಸೊ ಯಾನ್ ನಾನ ಉಲಾಯಿ ಪೋಡತ್ರೆ. ಸೊ ಎನಿವೆ, ತುಕ ಪೋಯ್ ಉಲಾಯ್ಬೋದು. ಏ ನಾನು ತುಲೆ ಮೂಲ ಮಾತೆರ್ಲ ಕುಲೊಂದೇರೆ. ಬೇರೆ ಹರೀಶನ ಅಕ್ಷಯನ್ನೇ, ನಮಸ್ಕಾರ. ನಮಸ್ತೆ. ಇವೆಂಟ್ ಆರ್ಗನೈಸರ್ ಲೇಟ್ ಬೈದೇರಿ. ಹಾ, ಏನೇ ಏನೇ ಬಂಡಾರೆ? ಏರು ಪೂರ ಪ್ಲಾನ್ ಮಂದೇರು, ಆ ಜನ ನಿತ್ಯ ಬರ್ತೀನಿ. ಎಂಗುಲು ಅರ್ಧ ಗಂಟೆ ತುಂಬುಗದು ಕುಲ್ಲ. ಅಂದೆ. ಇದೇ ಕುಲ್ರೆ ಆಪುಜಿ, ಚಳಿ. ಚಳಿ ಉಂಡ ಓಲ್, ಚಳಿ ಚಳಿ ಇಜ್ಜಿ. ಹರ್ಷನ ಏನಾನ್ ಬರ ಬೇರೆ ಆರ್ಗನೈಸರ್ ನಮ್ಮ. ಎಂಕುಲು ತಂದೂರಿ ಹೋಟೆಲ್ಗೆ ಬೈದು. ಹಾ. Get together, get together. ಹಾ, get together. ಎಂಗಳಿಗೆ ಬಾರಿ ಬೇಜಾರು. ಹೋಗ್ತಾರೆ, ಬರ್ಪಾರೆ, ಪಿರ ಬರ್ಪೇರಿಗೆ. ಅವಾಗ ಒಂದು 10 ವರ್ಷದ ಬಕ್ಕ ಬರ್ಪೇರು ಪಿರ. 10 ವರ್ಷದ ಪಕ್ಕನೆ. ಬರ್ಪೇರಿ ಯಾರು ಪಿರ ಬರ್ಪೇರು. Get together. Prasad ಅಂಚಿನ ರಾಘವನ್ನೇ ಆರ್ಡರ್ ಬಿಸಿ ಇಲ್ಲೇರೆ. ಮತ್ತೆ ವಾತ್ಸಲ್ಯ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀನಿ ಅಣ್ಣ. ಚೆನ್ನಾಗಿದ್ದೀರಾ? ನೀವೇ ಲೇಟ್ ಬಂದಿದ್ದು. ನಾವು ಲೇಟಾ? ಹೌದು, ನಾನೆಲ್ಲ ವಿಡಿಯೋ ಎಲ್ಲ ಮಾಡಿ ಬಂದದಲ್ಲ ಹಾಗೆ. ಅಶ್ವಿತ್ ಅವ್ರ ಗೆಟ್ ಟುಗೆದರ್ ಪಾರ್ಟಿ ಇವತ್ತು. ಬೇರೆಲ್ಲ ಕೊಡು ಮಾತಾಡ್ಲಿ. ಯಾರ್ದೆಲ್ಲ ಬರ್ತಾರೆ. ಅರೆ ಬಾರಿ ಬೇಜಾರು, ಆರು ಪೋಪೇರು ಬಂದು. ಅರೆ ಬಾರಿ ಬೇಜಾರು, ಆರು ಪೋಪೇರು ಬಂದು. ಆರು ಪಾತೇರು ಜಾಸ್ತಿ ಗೊತ್ತದ ವಿಶೇಷ. ಹೋಗ್ತಾ ಬರ್ತಾ ಇರ್ತಾರೆ ಅಲ್ವಾ? ಹಾ, ಮೇರೆ ಬಂದ. ಆರು ಮಸ್ತ್ ವರ್ಷ ಇಸ್ರೇಲ್ ಎಂಗಲೆ ಪೂರ ಪಾರ್ಟಿ ಪೂರ ಕೊಡ್ತೇರು. ನನ್ನ ಎಂಗ್ಲಿಗೆ ಪಾರ್ಟಿ ಕೊರ್ಪುನಕಲು ಏರ್ಲ ಇಜ್ಜೇರು, ಅವೊಂಜಿ ಬೇಜಾರು. ಆರೊಂದು ಕೋರಿ ಸುಕ್ಕ ಏನಲ್ಲ. ಚಿಕನ್ ಉರುವಲು. ಬೊಕ್ಕ ದೋಸೆ ಪೂರ ಮಲ್ತ್ ಕಂದು ಕೊರೊಂದಿತ್ತಾರೆ. ಗಾರ್ಡನ್ ಪೂರ ಎಂಕ್ ಪಾರ್ಟಿ ಮಲ್ತುಂತ ಬಾರ್ಬಿಕ್ಯೂ ಪೂರ. ನನ್ನ ಏರ್ ಮಲ್ಪುನೊಂದು ಗೊತ್ತಿಜ್ಜಿ. ನನ್ನ ವಾಸೆ ಲೆಕ್ಕ ಉಲ್ಲೇರು, ವಾಸೆ ಲೆಕ್ಕ ಆರು ಕೊರ್ಪೇರ ಪಾರ್ಟಿ. ಇನ್ನು ಅವರ ಜಾಗವನ್ನು ಇವರು ತುಂಬಿಸಬೇಕು. ರಾಗಿ ಮುದ್ದೆ, ಚಿಕನ್ ಬಿರಿಯಾನಿ. ಬೇರೆ ರಾಗಿ ಮುದ್ದೆ, ಚಿಕನ್ ಬಿರಿಯಾನಿ. ಯಾರು ಬಿಸಿ? ಇಷ್ಟುವರೆಗೆ ಹೇಗೆ ಅವರು, ಇಷ್ಟುವರೆಗೆ ಅವರು ಎಂತ ಎಲ್ಲ ಮಾಡಿಕೊಟ್ಟು ನಮ್ಮೊಟ್ಟಿಗೆ ಹೇಗೆ ಬೆರೆಸಿದ್ರು, ಒಳ್ಳೆ ರೀತಿಯಲ್ಲಿ ಇವರು ನಮ್ಮೊಟ್ಟಿಗೆ ಬೆರೆಸಿದ್ರು. ಇನ್ನು ಮುಂದೆ ಯಾರು ಅಂತ ನಮಗೆ ಗೊತ್ತಿಲ್ಲ, ನಮಗೆ ಅದೇ ಬೇಜಾರು. ಹರಿಸಣ್ಣನಿಗೆ ತಿನ್ನುವುದಕ್ಕೆ ಈಗ ದಿಕ್ಕಿಲ್ಲ. ನಮಗೆ ಎಂತೇನಿಲ್ಲ, ನಾವೆಲ್ಲ ಹೋಟೆಲ್ನವರೇ, ನಮಗೆಲ್ಲ ಗೊತ್ತುಂಟಲ್ಲ ಎಂತ. ಹಾಗೆಲ್ಲ ಎಲ್ಲ ಒಟ್ಟಿಗೆ ಇದ್ವಿ ಇಷ್ಟು ಸಮಯ. ಆದ್ರೆ ಈಗ ಸ್ವಲ್ಪ ಅವರು ಮಗನೊಟ್ಟಿಗೆ ಇರ್ತಾರೆ ಹೋಗಕ್ಕೆ, ಅದೊಂದು ಖುಷಿ. ಲಸ್ಸಿ ಎಲ್ಲ. ಮುರಣಿ ಎಂಕ್ಲು ಲಸ್ಸಿ ಪರ್ದಿತ್ತ ಇಲಾತುಡು. ಇನಿ ಟೆಲೆವಿದ ತಂದೂರಿ ರೆಸ್ಟೋರೆಂಟ್ ಎಂಕ್ಲು ಲಸ್ಸಿ ಬರೋದಿಲ್ಲ, ಮ್ಯಾಂಗೋ ಲಸ್ಸಿ. ಉಂದೆತ್ತ ಟೇಸ್ಟ್ ಎಂಚೊಂಡು ಒಂದು ತೂಕ. ಎಡ್ಡೆ ಉಂಡು, ಒಂಚೂರು ಪುಲಿ ಉಂಟು. ಪುಲಿ ದಯಮಂಡ ದೈತ. So but is okay worth. ಹೇಗುಂಟು ಲಸ್ಸಿ, ಹೇಗೆ ಉಂಟು? ಒಂದೇ ಪುಳಿ ಉಂಟು. ಒಂತೆ ಪುಲಿಯಾ, ಬಟ್ ಟೇಸ್ಟಿ ಉಂಟು. ಆರ್ಲ ಪನ್ಪೇರು, ಒಂತೆ ಪುಲಿ ಉಂಡಿಗೆ, ಬಟ್ ಟೇಸ್ಟ್ ಉಂಟು. ಹರಿಸಣ್ಣ, ಇರೆಗ್ ಲಸ್ಸಿ ಎಂಚಾಂಡು, ಮ್ಯಾಂಗೋ ಲಸ್ಸಿ? ಹಾಂ, ಎಡ್ಡೆ ಉಂಟು. ಒಂದು ಫ್ರೆಶ್ ಮ್ಯಾಂಗೋ ಇತ್ತು. ಅವು ಡಬ್ಬಡ್ ಬರ್ಪುನದು. ಫ್ರೋಸನ್ ಅದೊಂತೆ ಪುಳಿ ಉಂಟು. ಪುಲಿ ಅವು ದೈ ಪುಲಿ ಆದಿಪ್ಪು ಬುಕ್ಕತ್ ಲಸಿ ದೈಟ್ ಮಲ್ಪುನತೆ ದೈ ಒಂಚೂರು ಪುಲಿ ಆತುಂಡ. ಯಾರ್ತುಲೆ ಬೇರೆ ಬಿಯರ್ ಓ ಬಿಯರ್ ಒಂದು ಅವು ಟುಬರ್ಗು ಟುಬರ್ಗು ಹಲ್ಸ್ಬರ್ಗ್ದ ಗ್ಲಾಸ್ ಉಂಟು. ಏಪಲ ಬರ್ಪುಜಿ ಇನ್ನೊಂದು ಹಸಿದಕ್ಕ ಪೋಕರೆ ಬೇಜಾರು. ಬೇಜಾರು ಬಟ್ ಆರ ಏಪಲ ಪರ್ಪುಜೇನೆ ಅಶ್ವಿತ ಉರು ಒಪ್ಪುನ ಪಂಡದ ಒಂಜಿ ಬೇಜಾರು ಪರ್ಪುನು thanks. ಈ ವರ್ಷ ಇಂಕೊಟ್ಟಿಗೆ ಇತ್ತೇರೆ, ಈ ವರ್ಷ ಇಂಕೊಟ್ಟಿಗೆ ಇತ್ತೇರೆ ಒಂಜಿ ಅಡಿಗೆ ಪೂರ ಭಾರಿ ಪೊರ್ಲುಡು ಮಂತೊಂದು ಇತ್ತೇರೆ. ಎಂಕ್ಲೆ ಒಂಜಿ ಊರ್ದ ಫೀಲ್ಡ್ ಊರ್ದ ಅಂಚದವರ ಇನ್ನೊಂದು ಸೆಟಪ್ ಪೂರ ಸೇರಿ ಅಂಚದವರ. ಈ ಸರಿ ಎಂಕ್ಲೆ ಒಂಜಿ ದೀಪಾವಳಿದ ಅಡಿಗೆ ಅಲ್ಲ ಒಂಜಿ 500 ಜನದ ಅಡಿಗೆ ನಮ್ಮ ವರ್ಷದ ಮಂದಿರ ಭಾರಿ ಪೊರ್ಲು ಊರ್ದ ಸ್ಟೈಲ್. ಅಂಚಂದಾರ ಇಂಕ್ಲೆ ಮಸ್ತ್ ಬೇಜಾರ ಊರು ಹೋಗ್ನ ನನ್ನ ಮಲ್ಲಿ ಯಾರನ್ನ ಫ್ಯೂಚರ್ಗೋಸ್ಕರ ಊರಿಗೆ ಬೋಡೆ ಆಪ್. ಅಂಚಂದಾರ ಇಂಕ್ಲು ಮಾತೆ ಸೇರಿದ wish you happy future future ಬಂದು. Thank you, thank you ಮಾತೇನಿಲ್ಲ. ಹಾಂ, ಸ್ಟಾರ್ಟ್. ಚೇಂಜ್ ಮಾಡಿ ಚೇಂಜ್ ಮಾಡಿ ಕೊಡು. ಮದ್ಮೆಲ ಮಲ್ತೇನೆ. ನಾನೊಂದು ಆರ ಕೊರ್ರೆ ಉಂಟು ಆರ. ಮಹಾರಾಜ ಮಹಾರಾಣಿ. ಮೆಕ್ಲೆಗ್ ಇಸ್ರೇಲ್ ಕೂಡ ಒಂಜಿ ಮದ್ಮೆ ಮಲ್ತೇನೆ. ತುಲೆ ತುಲೆ ಫಟೋ ತೆಪ್ಪುನಕ್ಲೆ ತುಲೆ ಏತ್ ಜನ ಫಟ ಕ್ಯಾಮರಾ ಪೂರಲ photo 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 photo. ಮದುವೆಗೆ ಪಾಡ್ದು ನಾರಗೆ ನೆನಪು ಐತೆ ಇಸ್ರೇಲ್ ಕೂಡ ನೆನಪು. ಒಂಜಿ ರಡ್ಡ ಆರ ಕೊನೊಂದು ನೆಡ್ಡೆ ಐತಂದು. ತ್ರಿಯಾ ಮಾತಾಡಿ. ಅಶ್ವಿತಾ ಅವರು ನಮ್ಮನ್ನ ಬಿಟ್ಟು ಹೋಗ್ತಾ ಇದ್ದಾರೆ, ಊರಿಗೆ ಹೋಗ್ತಾ ಇದ್ದಾರೆ. ಅದೊಂದು ಬೇಜಾರಿದೆ. ಇವತ್ತು ಸಣ್ಣ ಪಾರ್ಟಿ ಕೊಡ್ತಿದ್ದೇವೆ. ನಮ್ಮೊಟ್ಟಿಗೆ ತುಂಬ ಚೆನ್ನಾಗಿದ್ರು. ವೀಕೆಂಡ್ ಅಲ್ಲಿ ಎಂಟರ್ಟೈನ್ಮೆಂಟ್ ಇತ್ತು, ಒಳ್ಳೆ ಅಡುಗೆ ಮಾಡ್ತಿದ್ರು, ತುಂಬ ಎಂಜಾಯ್ ಮಾಡ್ತಿದ್ವಿ ವೀಕೆಂಡ್ ಅಲ್ಲಿ. ಈಗ ಸ್ವಲ್ಪ ಬೇಸರ ಉಂಟು. ಅದಕ್ಕೆ ಈಗ ಮಗನೊಟ್ಟಿಗೆ ಸೇರ್ಲಿಕ್ಕೆ ಹೋಗ್ತಾ ಇದ್ದಾರೆ. ಅದು ಖುಷಿ. ಅದೊಂದು ಖುಷಿ ಇದೆ, ಒಂದು ಸೈಡ್ ದುಃಖನೂ ಇದೆ, ನಮ್ಮನ್ನ ಬಿಟ್ಟು ಹೋಗ್ತಾರೆ ಅಂತ. ಊರಿಗೆ ಹೋದ್ರೆ ಸಿಗ್ಬೋದು. ಊರಿಗೆ ಹೋದ್ರೆ ಸಿಗ್ತಾರೆ. ಅಲ್ಲ. ಆಲ್ the best ಅವರ ಫ್ಯೂಚರ್ಗೆ. ಒಳ್ಳೇದಾಗಲಿ, ದೇವ್ರು ಒಳ್ಳೇದು ಮಾಡಲಿ. ಬೇಸರ ಅಂತ ಇದೆ ನಮಗೆ, ಎಂತ ಮಾಡಲಿ. ನಾವು ಇಲ್ಲಿ ತಂದೂರಿ ಹತ್ರ ಪಾರ್ಟಿ ಇಟ್ಟಿದ್ದೇವೆ. ನಮ್ಮ ಅಕ್ಷಯ್ ಮಿಸಸ್ ಅಕ್ಷಿತ್ ಶೆಟ್ಟಿ ಅವರು ಊರಿಗೆ ಹೋಗ್ತಾ ಇದ್ದಾರೆ. ಸೊ ಮುಂದೆ ಸಹ ಅವರ ಜೀವನ ಸುಖಕರವಾಗಿರಲಿ, ದೇವರು ಒಳ್ಳೇದು ಮಾಡಲಿ, ಮುಂದೆ ಸಹ ಫ್ಯೂಚರ್ ಒಳ್ಳೇದಿರಲಿ. Thank you very much. Farewell party ಬೇಜಾರಾಗ್ತದೆ. ಬಿಯರ್ ಬೇಡ, ನಂಗೆ ಹಣ ಬೇಕು, ಹಣ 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 ಬೇಕು, ಹಣ ಹಣ. ಫ್ರೆಂಡ್ಸ್ ಮಾತಾ ನೆಕ್ಸ್ಟ್ ಏಪ್ರಿಲ್ 14ಕ್ಕೆ ಮಿಸ್ you, love you so much. ಇಲ್ಲ ಸರ್, ಇಲ್ಲ ಸರ್, ಇಲ್ಲ. ತಿನ್ನು ತಿನ್ನು. ಚಿನ್ನು, ಹಲೋ. ಪಕ್ಷಿ ಆಸೆ. ಯಾರು ಸ್ಟಾರ್ ಪಾತಿರ್ ಪಾತಿರ್ಲ ಪನ್ನ. ಜೈ. ಹಲೋ. ಈ ಪಾತಿರ್ವನ ಈ ಪಾತಿರ್ವನ. ಏನ್ ಪಾತಿರ್ ಬರ? ಈ ಪಾತಿರ್ವನ ಇಜ್ಜಿಗೆ ಎಂಕಲ್ಲ ಲವ್ ಜೈ. ಜೈ ಜೈ ಜೈ. ಜೈ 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 ಜೈ. ಕೈಟ್ ಬದಲ್ಲೆ, ಕೈಟ್ ಬದಲ್ಲೆ. ಹಾ. ಬಲ್ಲೆ. ಬಲ್ಲೆ ಬಲ್ಲೆ ಒಂಜಿ ರಡ್ಡು ಪಾತೆ, ರಡ್ಡು ಪಾತೆ, ರಡ್ಡು. ಖುಷಿ. ಖುಷಿ. ಅಂಚಿನ ಈರ್ನೊಂಜಿ ಯೂಟ್ಯೂಬ್ ಒಂದ್ಸಲಕ್ಕೆ ಒಬ್ಬರ ನೀಲಾತದ್ದು ಕೊಡ್ತಾ ಎಲ್ಲ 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 ಮಧ್ಯಾಹ್ನ ಚಿಕನ್ ಚಿಕನ್ ಹೌದು ಮೊದಲೇ ಮುಂದಾಗಬೇಕು ಪೋಸ್ಟ್ಪೋನ್ ಮಾಡಬೇಕು ಅಲ್ಲ ಮಗ ಐದು ಜನ ಬೌಲರ್ ಬೇಡವನ ಮಶ್ರೂಮ್ ದೋ ಪ್ಯಾಜ್ ಪ್ಯಾಜ ಪ್ಯಾಜ ಮಶ್ರೂಮ್ ಮಶ್ರೂಮ್ ಪ್ಯಾಜ ಒಂದು ಬಟರ್ ಚಿಕನ್ ಬಟರ್ ಮಸಾಲ ಅದೇ ಬಟರ್ ಚಿಕನ್ ಬಟರ್ ಚಿಕನ್ ಒಂದು ಬಟರ್ ಗಾರ್ಲಿಕ್ ನಾನ್ ಇಂಚು ಇಂಚು ಬರಬೇಕು ಒಂದು palak paneer paneer shahi paneer okay sir thank you thank you ಒಂದು ಶಾಯಿ ಪನ್ನೀರ್ ಎಂಕುಲು ಆರ್ಡರ್ ಕೊಡ್ನ ಇನ್ನು ವೆಜಿಟೇರಿಯನ್ ಎಂಕುಲು ಪಾಲಕ್ ಪನ್ನೀರ್ ಶಾಯಿ ಪನ್ನೀರ್ ಪ್ಯಾಜ ದೋ ಪ್ಯಾಜ ದೋ ಪ್ಯಾಜ ಬೊಕ್ಕ ಗಾರ್ಲಿಕ್ ನಾನ್ ಎಂಕುಲು ಬಾಯ್ ಆರ್ಡರ್ ಸ್ಪೂನ್ ಕೊಡ್ನ ಯೂಸ್ ಕೇಳಾಗ ಐದು ಬೊಕ್ಕದ ಆತು ಒಡೆ ನಂದು ಇನ್ನ ಕಡಾಯಿ ಉಂಟು ಚಿಕನ್ ಕಡಾಯಿ ಕಡಾಯಿ ಬೈಜಿ ಕಡಾಯಿ ನಾನು ಬರೋಡಾತ್ರೆ ಕಡಾಯಿ ದೆಕ್ಕೊಂದುಲ್ಲೇರ ಅಂದ ಬೈಜಿ ನಾನಲ್ಲ ಕಡೆ ಓಲಲ್ಲಿ ಸೂಪರ್ ಮಕ್ಕಳು ತಂದೂರಿ ಹೋಟೆಲ್ಗೆ ಪೋದು ಭತ್ತ ಫುಡ್ ತಿಂದ. ಸೊ ಫುಡ್ ಆತೊಂಜಿ ದಾಲ ರುಚಿ ಇಜ್ಜಿ, ಟೇಸ್ಟ್ ಇಜ್ಜಿ. ದಯಪಡಂದನ ಎಂಕುಲು ಏನಾತುಡು ತಿಂದಿದ್ದ ಅಲ್ತ ಫುಡ್ಡು ಬಾರಿ ಬಾರಿ ಎಡ್ಡೆ ಇತ್ತಂಡು, ಬಾರಿ ಬಾರಿ ಟೇಸ್ಟ್ ಇತ್ತಂಡು. ಆಂಡ ಮುಲ್ತ ಫುಡ್ ಎಂಕ್ಲೆಗ್ ಆತ್ ಇಷ್ಟ ಆಯ್ಜಿ. ದಯಪಡಂದನ ಎಂಕುಲು ಬತ್ತನ ಫ್ರೈಡೆ, ಅವ್ಲ ಎಂಕುಲು ಫ್ರೈಡೆ ಪೋದಿತ್ತ. ಆಂಡ ಅವಳು ಫುಡ್ ಪೂರ ಬಾರಿ ಎಡ್ಡೆ ಟೇಸ್ಟ್ ಇತ್ತಂಡು. ಆಂಡ ಮುಲ್ತ ಫುಡ್ ಆತೊಂಜಿ ಇಷ್ಟ ಆಯ್ಜಿ. ದಾಯಪಂಡ ಯಾನ್ ಶಾಯಿ ಪನ್ನೀರ್ಗೆ ತಂದಿತ್ತೆ. ಶಾಯಿ ಪನ್ನೀರ್ ನಿರ್ಪಾಟ್ ಸಾಸ್ ನೀರು ನೀರು ಆದಿತ್ತಂಡು. ಸೊ ಸ್ವೀಟ್ ಬಟ್ ಸಾಸ್ ಐಟೇಜ್ ಆಂಡ. ಸೊ ಬೊಕ ಪಾಲಕ್ ಪನ್ನೀರ್ಲ ಅಂಚನೆ ಆತೊಂಜಿ ಟೇಸ್ಟ್ ಇಜ್ಜಿ. ಖಾಲಿ ಪಾಲಕ್ ಐಕ್ ಪನ್ನೀರ್ ದಕ್ಕದೇರು, ಪನ್ನೀರ್ ಫ್ರೈಲ ಆತುಜಿ, ದಾಲ್ ಆತುಜಿ, ಅಂಚನೆ ಪನ್ನೀರ್ ಪಾಡ್ದು ಅಂಚಿನ. ಸೊ ಅವನ ಆತ ಟೇಸ್ಟ್ ಆತುಜಿ. ಬೊಕ್ಕೊಂಜಿ ಏನು ಮಾಡೋದಂಡ ನಾನು ಓಕೆ ಗಾರ್ಲಿಕ್ ನಾನು ಆರ್ಡರ್ ಕೊಡ್ತಾ ಗಾರ್ಲಿಕ್ ಇಜ್ಜಿ, ಖಾಲಿ ಬಟರ್ ಬೊಕ್ಕ ನಾನು ತೋಜೊಂದಿತ್ತಂಡು. ಆತೊಂಜಿ ಖುಷಿ ಆಯ್ಜಿ ಹೋಟೆಲ್, ಬಟ್ ಎಂಜಾಯ್ ಮಲ್ತ. ಲಾಸ್ಟ್ ಮೂಮೆಂಟ್ ಒಂಚೂರು ಪ್ರಾಬ್ಲಮ್ ಆಂಡ್, ಮೂಡ್ ಅಪ್ಸೆಟ್ and. So anyway, so but okay, ಹೊರ ವಿಸಿಟ್ ಮಲ್ಪೊಲಿ, ಹೊರ ಕುಲ್ಲುದು, ಹೊರ ಮುಲ್ತ ವಾತಾವರಣ. ಅಂಡ್ ಹೋಟೆಲ್ ಮಾತ್ರ ಬಾರಿ ಮಲ್ಲ ಉಂಡು. ದುಂಬು ಅಲ್ಪ ಬೇತೆ ಕೂಡ ಒಂದು ಹೋಟೆಲ್ ಇತ್ತು ತಂದೂರಿ. ಮುಲ್ಪ ರಡ್ಡು ಹೋಟೆಲ್ ಉಂಡು, ಒಂಜಿ ಮೂಲು ಬೊಕ್ಕೊಂಜಿ ಅರ್ಜಿಲು ಉಂಡು. ಸೊ ಅರ್ಜಿಲು ಫುಡ್ ಎಡ್ಡೆ ಉಂಡು. ಇನ್ನು ಲಾಸ್ಟ್ ಟೈಮು ಟೇಸ್ಟ್ ಮಲ್ತಿತ್ತು ನನ್ನವರು. ಅಲ್ತ ಫುಡ್ದ ಬಗ್ಗೆ ಪಾತೆರ್ಗ ದಾಯಪಂಡ ಇನಿತ ಟೇಸ್ಟ್ ಪಂಡ ಒಂಜಿ ದಾಯಪಂಡ ಇನಿ ಫ್ರೈಡೆ ಫುಲ್ ಉಂಡು, ಟೇಬಲ್ ಬುಕ್ ಫುಲ್ ಆತುಂಡು. ಸೊ ಅಕ್ಲೆಗ್ಲ ಆತ ಟೈಮ್ ಉಂಡ ಇಜ್ಜಾ ಗೊತ್ತಿದೆ. ಬಟ್ ನಮ್ಮ ಕಸ್ಟಮರ್ ನಂಗೆ ಫುಡ್ಡು ಟೇಸ್ಟ್ ಮಲ್ತದೆ ಕೊರೋನಾ ಏನಂಚಿತ್ತು. ಬಟ್ ಎನಿವೇ, ಸೊ ಓಕೆ, ಎಂಕ್ಲೆನ ಮಾತೆರೆಗ್ಲ ಅವೇ ಆಂಡ್. ಫುಡ್ ಆತೊಂಜಿ ಟೇಸ್ಟ್ ಆತುಜಿ, ಫುಡ್ ಒಂಜಿ ಇಷ್ಟ ಆಯ್ಜಿ ಏರೆಗಲ. ದಾಯಪಂಡ ಯಾನ್ ವೆಜಿಟೇರಿಯನ್ ತಿನ್ನ, ಬಾಕಿ ದಕ್ಕಲು ನಾನ್ ವೆಜ್ ತಿಂದೇರು. ಬಟ್ ನಾನ್ ವೆಜ್ ಅಕ್ಲು ಪಂಡೇರ ಆತೊಂಜಿ ಟೇಸ್ಟ್ ಇಜ್ಜಾಂಡ್ ಪಂಡದೆ. ಬಟ್ ಎನಿವೇ ಓಕೆ, ತೂಕ ನೆಕ್ಸ್ಟ್ ವೀಡಿಯೋಡು. ಅಂಚನೆ ಇತ್ತ ಮುಲ್ತದ್ದು ಅದು ನನ್ನ ಲಾಸ್ಟಿಗೆ ಎಂಕ್ಲು ರೈಸ್ ಆರ್ಡರ್ ಕೊರಿಯಾ, ಅವಲ ಮೂಡ್ ಅಪ್ಸೆಟ್ ಆಂಡ್. ಎಂಕ್ಲೆಗ್ ರೈಸ್ ಬಿಸಿ ಹಿಡ್ದವ್ರ ಅಕ್ಲೆಗ್ ತಿಕ್ಕಿಜಿ. ಎಂಕ್ಲೆನ ತಪ್ಪ ಅಕ್ಲೆನ ಮಿಸ್ಟೇಕ್ ಆಗಿ ಗೊತ್ತಿಜ್ಜಿ. ಸೊ ಅಂತೂ ಇತ್ತ ಐಸ್ ಕ್ರೀಮ್ ತಿನ್ಕ. ಚಳಿ ಉಂಡು ಮಸ್ತ್, ಬಿಜಾಂಡ್ ಗಾಲಿ ಬರೋದುಂಡು, ಬೊಕ್ಕ ವೆದರ್ಡ್ ಮಸ್ತ್ ಡಸ್ಟ್ ಉಂಡು. ಸೊ ಎಲರ್ಜಿಗೆ ಅಂಡ ತೂಕ ಏನಂದ್ ನನ್ನ ನೆಕ್ಸ್ಟ್ the planning ಏನಂದ ಅವ್ರು ಕುಡೊಂಜಿ ವೀಡಿಯೋ ಎಂಕ್ಲು ಪಾಡ್ಬಾರ್ದು. ಯಾಕಂದ್ರೆ ವೀಡಿಯೋ ಉದ್ದ ಆಪುಂಡು. ಸೊ ಐಕೋಸ್ಕರ ತುಲೆ ಯಾರು ಮೂಲು ಕುಲ್ಲುದೆ, ಬಟ್ ಅಕ್ಲೆ ಗೊತ್ತುಜ್ಜಿ. ಸೊ ಯಾರು ಮೂಲು ಕುಲ್ಲುದು ವೀಡಿಯೋ ಮಲ್ತಂದ್ರೆ ಅಕ್ಲೆ ಪೂರ ಅವನು ಪೋಂದುಲೇರು. ತುಲೆ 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 ಪೂರ ಮಾತಾಡೋದು ಪೋಂದಿಲ್ಲ.